ಸೋಮೇಶ್ವರ ಶಿವನಾಮ ಜಪ ಸಮಿತಿ ಮುತ್ತಾಲಿಕೆಡು ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನ ನಡತೊಂದುಪ್ಪುನ ನೂತ ಎನ್ಮ ದಿನಲೆದ ಸಂಧ್ಯಾ ಶಿವ ಭಜನೆದ 33ನೇ ದಿನ ಶುಕ್ರವಾರದ ಭಜನೆನು ಶ್ರೀ ಸೂರತ್ ಶೆಟ್ಟಿ ಶ್ರೀಮತಿ ದಿವ್ಯಾ ದಂಪತಿಲು, ಶ್ರೀ ಶಶಿಧರನ್ ಅಡ್ಕ ಶ್ರೀಮತಿ ಲತಾ ದಂಪತಿಲು ಬೊಕ್ಕ ಶ್ರೀ ರಕ್ಷಿತ್ ಅತ್ತಾವರ ಶ್ರೀಮತಿ ಇಂದಿರಾ ದಂಪತಿಲು ತುಡರ್ ಬೆಳಗಾದ ಉದಿಪನ ಮಲ್ತೆರು. ಸುರತ್ಕಲ್ ಶ್ರೀ ರಾಮಕ್ಷೇತ್ರೀಯ ಸೇವಾ ಸಂಘದಕ್ಲು ಸಂಧ್ಯಾ ಭಜನೆ ನಡಪಾತ್ ಕೊರೆಯರು. Guru
ಲಿಂಗಯ್ಯ ಮಾತನಾಡು, ಮುತ್ತದ ಲಿಂಗಯ್ಯ ಮಾತನಾಡು.